ಹೊಸ ಜ್ಯೂಸ್ ಜ್ಯೂಸ್ ಮಾಡ್ತಾರೆ ಪಲ್ಸ್ ಚಾಕ್ಲೇಟ್ ಇನ್ನೊಂಜಿ ಜ್ಯೂಸ್ ಮಾಡ್ತಿದ್ದೆ ಬಡದಿಗೋಸ್ಕರ ಫಸ್ಟ್ ಏನು ಪೊಡಿ ಮಾಡ್ಕೊಂಡು ಸಣ್ಣ ಅಂಜಿ ಎರಡು ಮೂಜಿ ಮತ್ತೊಂದು ಚಾಕ್ಲೇಟ್ ಉಂಟು ಐದೊಕ್ಕ ಮುದ್ದೋಡು ನಾನು ಸಣ್ಣ ಪೊಡಿ ಮಾಡ್ಕೊಂಡು ಸಣ್ಣ ಪೊಡಿ ಪಾತ್ರದಲ್ಲಿ ಜ್ಯೂಸ್ ಏಕಲ್ವಾ ಕಲ್ವಾ ವೀರಿ ಬರ್ತೀನಿ ಜ್ಯೂಸ್ ಫೀಲ್ಡ್ നല്ല പൊടി പൊടിയാവടും నేను మిక్సీలో పాడలి పొడి మంచి మిక్సీలో సన్న పొడి ఫుల్ ಇದು ಇಟ್ಟು పొడి ಅಂಡು నల్ల ఆగుడు నల్ల అంటే ఎడ్డ ఫుల్ నల్ల పొడి ఆపుండు నల్ల పొడి పొడి ఆవడు ఫుల్ పొడి అంటే ಗ್ಲಾಸ್ ತಿಪ್ಪೋಡು ನಾಲ್ ಬೊಕ್ಕದಾದ ಪಾಡ್ದು ಪುದೀನ ಪಾಡ್ದೇರು 4 ಜನ ಉಳ್ಳಂಚ 4 ಗ್ಲಾಸ್ ನಿಕ್ಲೆಲ್ಲ 8 ಜನ ಉಳ್ಳರ 10 ಗ್ಲಾಸ್ ತೆಪ್ಪೋಡು ಲಿಂಬೆ ಪುಳಿ ಎಲ್ಲ ಉಂಟು ಪಾಡ್ದು ಅದು ಆ್ಯಕ್ಚುಲಿ ನಮ್ಮ ಚೂರು ಪೊಡಿ ಆವೋಡು ಇಂಕ್ಲುಂಡ ಏತ್ ಸಾಧ್ಯ ಒಂದು ಆತು ಪೊಡಿ ಅಂತಲೇ ಪೊಡಿ ಐನ ಸಣ್ಣ ಹಾಪುಂಡು ಮಿಕ್ಸಿಡ್ ಪೂರ ಪೊಡಿ ಹಾಪುಂಡು ಫ್ಯಾನ್ ತಡಿಟ್ಟು ಪೂರ ಮನ್ಪೆರಬಲ್ಲಿ ಗಟ್ಟಿ ಹಾಪುದು ಫ್ಯಾನ್ ತಡಿಟ್ಟು ಮಂತನ ಮಾತ್ರ ಗಟ್ಟಿ ಹಾಪಿ ಏಪಲ ಬೇತ ಕಟ್ಟಿಟ್ಟು ಮಂತನ ಉಲಾಯಿ ಫ್ಯಾನ್ ಪಾಡನ್ನ ಮಂತನ ಸ್ಮೂತ್ 5 ಬೊಕ್ಕ ಐಕ್ ಲಿಂಬೆ ಪುಳಿ ಪುಂಟೋಡು ಲಿಂಬೆ ಪುಳಿ ಪುಂಟೋಡು ಯಾವುದು ನೆನ್ಪುಂಟು ಒಂಜಿ ಲಿಂಬೆ ಪುಳಿದೆ ಐತೆ ಇಂಕಲ ಅರ್ಧ ದೊಕಂದಿಕ್ಕೆ ಸೋಡಾ ಎಲ್ಲ ಪಾಡೊಳಿ ಬಟ್ ಸೋಡಾ ಪಾಂಡ ಸಕ್ಕರೆ ಮಾಡೋದು ಸೋಡಾ ಪಾಂಡ ಸಕ್ಕರೆ ಪಾಡೋಡು ಸೊ ಇಂಕಲ್ ಸ್ಪ್ರೈಟ್ ಪಾಡೊಂದಲ್ಲ ಅರ್ಧಕ್ಕೆ ಮಿಕ್ಸ್ ಮಾಡ್ಬೋಡು ಮಿಕ್ಸ್ ಪಂಡ ಪುದೀನದ ತಪ್ಪುಂಡು ಅವು ಸರಿ ಪೊಡಿ ಆವಡು ನಿಜವಾದೈಕ್ ಐತ ನೆಂಜಿ ಪೊಡಿ ಮನ್ಪುನ ಬರ್ಪುಡು ಗುದ್ದುನ ನಮ್ಮಡ ಅಂಚಿನ ಪೂರ ವ್ಯವಸ್ಥೆ ಇಜ್ಜಿ ಐಕ್ ಖಾಲಿ ಚಮಚಾಡ್ ಗುದ್ದೊಂದಲ್ಲ ಅವು ಪುದೀನದ ಫ್ಲೇವರ್ ಪುದೀನ ಮತ್ತು ಗುಡ್ಡಾಂಡು ಮಿಕ್ಸ್ ಆಗ್ತದೆ ಚಮಚ ఒక స్ప్రైట్ వాడు జీరా నెత్త పొడి పానీ పొడి ఒక ఐస్ క్యూబ్ వాడోడు
ಐಸ್ ಕ್ರೀಮ್ ಪಾಡಿ ಬೊಕ್ಕ ಪಾನಿಪುರಿತ ಪೊಡಿ ಮಾಡೋದು ಚೂರು ಚೂರು ఇదొక మిక్స్ అనుకోడు ఇందే ఇందా సెంచు సూపర్ ఏం చేద్దాం Cheers. ఎడ్డాతనికి ಐತಾರು ಪರ್ಪೇರು ಎಂಚಾತನ ಪನ್ಪೇರು ಮಸ್ತ್ ಶೋಕಾತನ್ಗೆ ಎಂಚಾತನ ಬಾರ್ ಶೋಕಾತನು ಪಾನಿಪುರಿತ ಪೊಡಿ ಚಾಕ್ಲೇಟ್ ಪಲ್ಸ್ ಚಾಕ್ಲೇಟ್ ಸ್ಪ್ರೈಟ್ ಈತ ಪೂರ ಪಾರ್ದು ಬಾರ್ ಶೋಕಾತನು ಪೂವಲಿ ಒಂದು ನಿಲಿಕ್ಕೆಪ್ಪಡು ನಾನು ಒಂಚೂರು ಕಮ್ಮಿ ಉಂಟು ಅರ್ಧ ಲೀಟರ್ದ ಕಂಪನಿ ಸ್ಪ್ರೈಟ್ ಒಂಚೂರು ಕಮ್ಮಿ ಉಂಟು ಐಸ್ ಕ್ಯೂಬ್ ಪಾಡು ನಲ್ಲ ಖುಷಿಯಾಗ್ನು ಐಸ್ ಕ್ಯೂಬ್ ಪಾಡ್ದು ಈ ಸೆಕೆಂಡ್ ಟೈಮ್ ಬಾರಿ ಖುಷಿಯಾಗ್ನು ಪಾರ್ದ ಮಳೆಗೋಸ್ಕರ ಬಂದಿದ್ದೀನಿ ಎಂಚಾತನ ಫೋನ್ ಹೊಡಿತೆ ಎಡ್ಡಾತನ ಏ